ನಂಬರ್ ಒಂಜಿ ನಂಬರ್ ದಾದೆ ಪುದರ್ ದಾದರ್ನ ಹಾ ಮುಸ್ತಾಕ್ ಅಂದ್ ಇತ್ತೆ ಫುಲ್ ಬಂಡಿ ಬಂದ ಮಂಡಿ ಓಲು ಮಂಡಿ ಕ್ಲೋಸ್ ಆತನತ ಬಿಲ್ ಬರ್ತನ ಮಂಡಿ ಕ್ಲೋಸ್ ಆತನ ಲೋಡ್ ಎಂಚ ಬರ್ಪಿನಿ ಮಂಡಿ ಕ್ಲೋಸ್ ಕ್ಲೋಸ್ ಆತನತ ಆನೆ ಎಂಚ ಬರ್ಪಿನಿ ಬಿಲ್ ಎಂಚ ಅಂದ್ ಬಿಲ್ ದಾಂಡಲ ಲೋಡ್ ದಿಯೋಡನ ಮಂಡಿ ಬರೋಡಕ ಅಂದ ಆಯ್ ಒಲ್ಪರ್ ಕನ್ಪಿನಿ ಆಯ್ ಓಲ್ ಶಾಕ್ ಓಲ್ ದೀಪಿನಿ ಆಯ್ ಆಯ್ ಬಂದ ಡೈರೆಕ್ಟ್ ಗಾಡಿ ಕಾಣಪುನ ಅಂದ್ ಓ ಗಾಡಿ ಇದು ಗಾಡಿ ಉಪ್ಪಾಳಿಗೆ ಹೋಗ್ಬಿಡ ಓಕೆ ಇನ್ಸುಲೇಟರ್ ಗಾಡಿ ಹಾ ಇನ್ಸುಲೇಟರ್ ಗಾಡಿ ಓ ಗಾಡಿ ಇನ್ಸುಲೇಟರ್ ಗಾಡಿ ಇನ್ಸುಲೇಟರ್ ಗಾಡಿ ಡೈಲಿ ಬರ್ಪುಂಡು ಡೈಲಿ ರಟ್ಟಿ ದಿನ ಬರ ನಿಕ್ಲೆ ದಿನ ಕೊರ ಕನಪರ್ ನಿಕಲು ಅತ್ತೆ ಇತ್ತೆ ಅವ್ರಿಗೆ ಬರ್ತದ ಇನ್ಸುಲೇಟರ್ ಗಾಡಿ ಬರ್ಪುಂಡದ ಓಲ್ ಜಬ್ ಡೌನ್ ಹಾ ಇಂದು ಹತ್ತು ಇನ್ಸುಲೇಟರ್ ಗಾಡಿ ಬರ್ಪಿನ ನೇನು ಬೆತ್ತದ ಮಾಸನು ಹಾ ಅಂದ್ ಕುದ್ರೊಳ್ಳಿ ಓಳು ಅಂದ್ ಬುದರಿಂಜಾನ ಮುಸ್ತಾ ಆಯ್ ಆಯ್ತು ಡೀಲರಾ ಅಂದ್ ಆನೆ ಮಿತಿ ಬಿಲ್ ಅಂಡ ಮಂಡಿ ಬಂದಾಂಡ ಇಂಚ ಡೀಲ ಉಂಟು ಮಂಡಿ ಮಂಡಿ ಬಂಡ ಆತನತೆ ಎಂಚ ಬರ್ಪುಂಡು ಮನ್ ಮಂಡಿ ಬಂದಾಂಡ ಎಂಚ ಬರೋಡು ಮನ್ ಬರ್ಪಿನ ಮನ್ ಬಿಲ್ ಅದು ಅಂದ್ ಮಂಡಿ ಬಂದಾಂಡ ಎಂಚ ಬಿಲ್ಲುದ ಎಂಚ ಬರ್ಪಿನಿಯಾ ಬರೋಡು ಮಂಡಿಗಾತ ಆಯ್ನ ಪ್ರೈವೇಟ್ ಆತ ಅಂದ್ ಪ್ರೈವೇಟ್ ಬರ್ರೆ ಹೆಜ್ಜೆ ಆತ ಹಾ ಪ್ರೈವೇಟ್ ಬರ್ರೆ ಹೆಜ್ಜೆ ಆತವ ಆಯ್ನ ಥ್ರೂ ಅಂಡಲ್ಲ ಮಂಡಿಗೆ ಬರ್ತದೆ ಬರೋಡತ ಹಾ ಎಂಚ ಬರ್ತದೆ ಬಗ್ಗವು ಪ್ರೈವೇಟ್ ಸೀದಾ ಇತ್ತೆ ಒಡೆ ಪಾಡ್ ನೋಡಿಗೆ ಸೀಸನ್ ಅಂದ ಅಟ್ಟ ಸೀಸನ್ ಬಿಲ್ ಥ್ರೂ ಕಾಣದು ಕಾಣಪುಣ ಬಿಲ್ ಥ್ರೂ ಅಂದ್ರೆ ಬಿಲ್ ಥ್ರೂ ಅನ್ನಲ್ಲ ಮಂಡಿ ಬರೋಡತ ಮಂಡಿ ಆಯ್ನ ಪ್ರೈವೇಟ್ ಬಂದಿಲ್ಲ ಮಾರಿ ಮಂಡಿ ಬಂದ ಮಂಡಿ ಬಂದ ಅಂದ ಹೌದು ಪ್ರೈವೇಟ್ ಮಂಡಿ ಬಂದ ಆಯ್ತು ಪ್ರೈವೇಟ್ ಬರ್ಪುಂಡು ಕೂಡ ಇದು ಆನೆ ಆನೆ ಅಲ್ಪರ್ದು ಏತು ಸ್ಟಾಲ್ಗೆ ಹೋಗ್ಬೋದು ಆನೆ ಅಲ್ಪರ್ದು ಏತು ಸ್ಟಾಲ್ಗೆ ಹೋಗ್ಬೋದು ಇನ್ಸುಲೇಟರ್ ಗಾಡಿ ಬರ್ತದೆ ಏತು ಗಾಡಿ ಏತು ಸ್ಟಾಲ್ಗೆ ಹೋಗ್ಬೋದು ಸತ್ಯ ಬಂದು ಸುಳ್ಳು ಬರೋದು ಕುಟ್ಲದ ಪೂರ ಸ್ಟಾಲ್ಗೆ ಹೋಗ್ಬೋದು ಆನೆ ಅಲ್ಬಾರ್ದು ಆನ ಮಂಡಿ ಬಂದು ಬಂದು ಬಂಡ ಅದು ಆನ ಸ್ಟಾಲ್ಗೆ ಎಂಚ ಬರ್ಪುಂಡು ಬಾ ನಾನು ಎಂಚ ಕೊರ್ಪೆ ಮಂಡಿ ಇದ್ದು ಮಂಡಿ ಬಂದು ಮಂಡಿ ಹಿಡಿದು ಬೋರ್ಡ್ ಇದ್ದೀನಿ ಆ ಮಂಡಿ ಬಂದ ಆತಂದು ಬೊಕ ಎಂಚ ಬತ್ಪಿನಿ ಎಂಚದ ತೊನ್ನೆ ಸೆಟ್ಟಿಂಗ್ ಫುಲ್ಲು ಬಿಲ್ ಸೆಟ್ಟಿಂಗ್ ಅಂದ್ ಬಿಲ್ ಸೆಟ್ಟಿಂಗ್ ಆತ ಅಂದ್ ಬಿಲ್ ಸೆಟ್ಟಿಂಗ್ ಆತ ಸೆಟ್ಟಿಂಗ್ ಸತ್ಯ ಬನ್ನಿ ಬಿಲ್ ಸೆಟ್ಟಿಂಗ್ ಆತ ಬಾಂಡ ಬೊಕ ಮಂಡಿ ಮಂಡಿ ಬಂದ ಆತನತ ಮಂಡಿ ಬಂದು ಬಂಡ ಬೆತ್ತದ ಕಟ್ಪೆ ಹೆಚ್ಚಿ ಬಂದು ಮಂದಿ ಬಂದ ಆತನತ ಮೂರನೇ ರೈಡ್ ಆತಿಜ ಬೊಕ ನಿಂಚ ಬರ್ತದೆ ಮಾಸ ಅಂದ್ ಬಿಲ್ ಎಂಚ ಬರ್ಪುಂಡಿಯ ಮಂಡಿ ಬಂದ ಪ್ರೈವೇಟ್ ಎಂಚ ಕಡುಪುರುವೆ ಫುಲ್ ಸ್ಟಾಲ್ಗೆ ಎಂಚ ಕಡುಪುರು ಗಣಪುನ ಮಾತೆರೆಗಳ ಬಿಲ್ ಜನ ಬಿಲ್ ಓಂಡ್ ಬಿಲ್ ಎಂಚಿ ಬಿಲ್ ಬೆತ್ತದ ಮಾಸ ಬಿಲ್ ಎಂಚಿನ ಏತಿ ನಾನು ಕರ್ತದೆ ಒಂದು ಒಂದು ಕರ್ತದೆ ಏತಿ ನಾನು ಏತ್ ದಿನ ಬರ್ಪು ರಡ್ಡು ದಿನ ಅಂಡ ಒಂದು ಕರ್ತ ಏತ್ ದಿನ ಅಂಡು ರಡ್ಡು ದಿನ ಅಂಡು ಕರ್ತದೆ ಒಟ್ಟಿಗೆ ಟೋಟಲ್ ಏಟ್ ಬರ್ಪುಂಡು ಇನ್ಸುಲೇಟರ್ ಗಾಡಿ ಇಡು ಕೆಜಿ ಕೆಜಿ ಒಟ್ಟಿಗೆ ನಿಕ್ಕೇತು ಉಂಡು ಒಟ್ಟಿಗೆ ಏತ್ ಬರ್ತದೆ ಇಟ್ಟು ಇತ್ತೆ ಇತ್ತೆ ಇನ್ನ ಗಾಡಿ ಏತ್ ಬರ್ತದೆ ಮಾಸ ಉಂಡು ಲಡ್ಡು ಬೆತ್ತದ ಮಾಸ ಲಡ್ಡು ಬೆತ್ತದ ಮಾಸ ಏತ್ ಕೆಜಿ ಏತ್ ಕೆಜಿ ಆತೆ ಇಂಚಿನ ಆತೆ ಒಂಜಿ ಬೆತ್ತ ನೇಕೇತುಂಡು ರೇಟ್ ಏತುಂಡು ಗಾಡಿಗೆ ಲಡ್ಡು ಬೆತ್ತದ ಏತ್ ಕೆಜಿ ಸ್ವಾಮಿ ಡವನ್